Hi, welcome back to my channel. Good morning ಮಾತಗಳಿಗ್ಲಾ ದಾದ ಪಂಡ ಡೈಲಿ ವ್ಲಾಗ್ ಇಂಥ ವ್ಲಾಗ್ ಏನ ಪಂಡ ಏನ ಡೈಲಿ ರುಟೀನ್ ಅವ್ಯಾನಿತ್ತ ಸ್ಕೂಲ್ಗೂ ನರ್ಸರಿ ಸೇರ್ಪಾದ ಏನು ಅಂಚ ಏನ ಡೈಲಿ ರುಟೀನ್ ಏನ ಕಾಲೇರ್ದು ಬಯ್ಯ ಮುಟ್ಟದ ಆದಾಪು ಆಯನ ಸ್ಕೂಲ್ದ ಪೂರ ಈ ವ್ಲಾಗ್ ತೋಪ ಅವಡೊಂದು ಲೇಟ್ ಆಪುಂಡು ಅದು ಮಲ್ಪುವ ಕೆಲವೊಂದು ಸರಿ ಬೇರೆ ಅಂಚಿನ ಚಾನಗಳು ಚೂರು ಮಲ್ಪರೆಗೆ ಆಪುಜಿ ಅಂಚ ಏತ್ ಕ್ಯಾಪ್ಚರ್ ಮಲ್ಪರೆಗೆ ಹಾಕೊಂಡು ಇದು ವೀಡಿಯೋ ಮಲ್ಪರೆಗೆ ಹಾಕೊಂಡು ಆಟ ಮಲ್ಪ ಸೊ ಮಾತಾಗಲೆಲ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಮಸ್ತ್ ಟೈಮ್ ಮಾಡಿ ವ್ಲಾಗ್ ಮಲ್ಪಂದು ಪೂರ ಸೊ ನರ್ದ ಬೊಕ್ಕ ಚೂಚೂರು ಮಲ್ತೊಂದು ಪೋಪ್ಯಾನ ಸೊ ಮಾತಾಗೊಲೆಕ್ ಸಪೋರ್ಟ್ ಮಲ್ಪಲೆ ನಾ ವ್ಲಾಗ್ ತೂಲೆ ಸ್ಟಾರ್ಟ್ ಮಲ್ಪುಕ ವ್ಲಾಗ್ ಕೊಡೆ ರಾತ್ರಿನ ಬಾಜನ ಪೂರದೆ ಇಂಚ ಬೂದುಪ್ಪು ಕಾಣದೋನು ವಿಜಯದಿಂದ ರೆಡ್ ಜನ ಕಾಂಡೆ ಲಾಯ್ಕ್ ಮಾಡ್ತಿದ್ದೆ ಸೊ ಒಂದೇ ಕುಂಟು ಮೂಲೆ ಇದ್ದಿತ್ತದಲ್ಲ ಆಜಿದ್ರೆ ಫ್ಯಾನ್ದ ಗಾಲಿಗೂ ಎಡ್ಡ ನುಂಗು ನಟ ಅವ್ಯಾನ ಯೂನಿಫಾರ್ಮ್ ಪೂರಂಡು ನಟ ಉಪ್ಪು ದೀತ ನಾನು ತಿಂಡ್ರದಲ್ಲ ಮಲ್ಪುದು ತಿಂಡ್ರೆ ಏನೋ ಮಲ್ಪುಂಡು ಗೊತ್ತಿಜ್ಜಿ ಮಾತ ಪೊಂಜೋಲ ಇಲ್ಲ ರಿಲೇಟೆಡ್ ಉಂಡು ತಿಂಡ್ರೆ ಕಾಂಡದ ತಿನ್ನರದಾದ ಮಲ್ಪೊಡುಂದು ಗೊತ್ತೊಚ್ಚು ರೆಗ್ಪೂರ ಅಂದಿಂದ ಹಾಕೊಂಡು ಅವಳು ಕಮೆಂಟ್ ಮಾಡ್ತಿದ್ದೆ ಪೂರಗಲೆಗ್ಲ ಮನದಾನಿ ತಿಂಡ್ರದನ್ನ ಟೆನ್ಷನ್ ಎಲ್ಲ ಕಿತ್ತ ಕಾಂಡೆ ತಿಂಡ್ರದಾದ ಮಲ್ಪೊಡು ಏನು ಮಲ್ಪೊಂದು ಗೊತ್ತ ಇಷ್ಟು ಅದೊಂದು ಬಂದು ಪದಂಗಿ ಮೀನಿತ್ತಂಡ ಬೆಮ್ಮ ಪದಂಗಿ ತಿಕ್ಕಡಿ ಪದಂಗಿ ಮಲ್ಪೊಂಡು ಕುಕ್ಕರ್ಡ್ ದೀದು ಬೀಪಾಯ ನಾನು ಕಾಲ ಬೇಲೆ ಜೋರು ಬಸ್ಸ ಇಷ್ಟ ಪಾತೇರಿ ನಾಚೆ ಇಷ್ಟೇನೆ ಜೋರು ಶುರು ಅಂದರೆ ಜೋರು ಬಸ್ ಅಲ್ಲಿ ಅನ್ನ ಸ್ಕೂಲ್ ಉಂಡು ಹಿಂದೆ ಸ್ಕೂಲ್ ಮುಕ್ತ ನರ್ಸರಿ ಪೋಟ ನರ್ಸರಿ ಸಾಂಗ್ ಪೂರ ಕಲ್ದಾರ ಇವ್ರು ಮಸ್ತ್ ಸಾಂಗ್ ತೋರೆ ಮುಲ್ಪ ಆತೋರ್ಲಿ ಮುಲ್ಪ ಏನಂತ ನಾನಿತ್ತ ಸ್ಕೂಲ್ ಪೋನಾಗ ಚೂರು ರಾಮಾಯಣ ಸ್ಟಾರ್ಟ್ ಆಗ್ತದೆ ದುಂಬೆ ಇತ್ತಜಿ ಜೋಕುಲ್ಗೆಲ್ಲ ಬುಲ್ಪು ಜೋಕುಲ್ ಬುಲ್ಪುನಾಗ ಎಲ್ಲ ಬುಲ್ಪು ಅಂಚ
ಇದೊಂದು ಪೂತೂಲೆ ದಾಸವಾಳ ಪೂ ಇದು ಶೋಕುಂಡು ಮಸ್ತ್ ಮಲ್ಲಾಪುಂಡು ಅರಲ್ಲಿ ಸೈಡ್ ಇದೊಂದು ಮಗ್ಗುಂಡು ಮಲ್ಲಾಪುಂಡು ಅರಲ್ಲಿ ರಸ ಪೂರ ಇಂಚು ದಂಗದು ಮಾತ ಬೇಗ ಬೇಗ ಆಗೋನು ದಾದ ಗೊತ್ತಿಚ್ಚಿ ಹೆಂಗೆ ಈಸಿ ಆಗ ನಪ್ಪುದ ಅದು ಹೆಂಗಿದ ಪರಿಸ್ಥಿತಿ ಬರ್ಸ ಈ ಸರಿ ಬರ್ಸ ಭಾರಿ ಕಮ್ಮಿ ಮಾರ ಬರ್ಸ ಇಜ್ಜಿದ ಬಂಗ ಬರ್ಸ ಬರೋದು ಇಷ್ಟು ಬೊಲ್ಲಪುರ ಆದುವರ ಪೋಪಿನ ಟೈಮ್ ಅಂಡ ಬರ್ಸನ ಇಜ್ಜಿ ಮುಗಲ್ ಪಾಡು ಮಸ್ತ್ ಮುಗಲ್ ಪಾಡು ಮುಗಲ್ ಪಲ್ಲ ಇಜ್ಜಿ ಮುಗಲ್ ಬರ್ಸ ಇಜ್ಜಿ ಅವಿಯನ್ಲ ಮೇರ್ಲ ಪೇರ್ಕನರೆಗೆ ಪೋತೇರು ಆಯ್ಕೇನು ನೆಜ್ಜಿ ಬೊಚ್ಚಿ ಬೊಚ್ಚಿ ಪಂಡಲ ಬರ್ಸ ಬರೋಂದಿತ್ತು ನಾಂಡಲ ರೈನ್ ಕೋಟ್ ಪಾಡೋ ಪೋಯಿ ಸೀದ ಜೋಕ್ಲೇನ್ ತಿಂಪವನ ಬಾರಿ ಬಂಗ ಮಾರ ಬೇಗ ತಿನ್ನ ಅಲ್ಲ ಸ್ಕೂಲಲ್ಲಿ ಲೇಟ್ ಆಂಡು 1 ಗಂಟೆ ಆಂಡು ಟೀಚರ್ ಬರ್ಪೇರಿ ಇಡೇಗಿತ್ತು ಬೇಗ ತಿನ್ ಬೇಗ ಲೋಲ್ ಮುಗಲ್ ಹತ್ತಿ ಅವ್ಯಾನ ಲೆಸ್ಸೊಂದು ಬೇರೆ ಪೋಂದಲ್ಲಿ ಇತ್ತಾನು ನಟೇನೆ ಮುಟ್ಟ ಒಂದು 2 ನಿಮಿಷ ಮುಟ್ಟ ಸ್ಕೂಲ್ ಮುಟ್ಟಗೆ ಪಾಡಿ ನರ್ಸರಿ ಸ್ಕೂಲ್ ಮುಟ್ಟ ಅಂಡ್ ಎಡ್ಡೆದ ಅವ್ಯನ್ನ ಮೂಲ್ತುಲೆ ಬಾಬಾ ಸ್ಕೂಲ್ ಬರ್ತೀನಿಯಾ ಅಲ್ಲ ಮೂಲ್ತುಲೆ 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 ಚೂರು ಪಿರತಿರ್ಕಲ್ಲಯ್ಯ ಹೀಗೆ ಜನ ನೀರಿಜ್ಜಿ ಇನ್ನಿದಾದಂಡು ಸ್ಕೂಲ್ ಇನ್ನು ಸ್ಕೂಲ್ ದಾದಂಡು ಸ್ಕೂಲ್ ದಾದಂಡು ಬಲ್ಲ ಹಾಂ ಸ್ಕೂಲ್ ಏನ ಟೀಚರ್ ಏನಂಡೇರ್ ಗುಡ್ ಮೂಲ್ತುಲ್ಲ ಮಮ್ಮನ ಮೂಲ್ತುಲೆಯ ಯಾನ ಏನು ಮಧ್ಯಾಹ್ನ ಲೆಸೊಂದು ಬರ್ತೀನಿ ಫುಲ್ಲಾವಲಿ ಫುಲ್ಲು ಆ್ಯಂಡ್ ಬೊಕ್ಕ ಜೋಕ್ಲೇನು ಜಪ್ಪಾವೆ ಅವ್ರಿಗೆ ಅದಕ್ಕೆ ನಾನು ಲೆಸೊಂದೇ ಬರ್ತೀನಿ ಅಲ್ಲ ಹಾಯ್ ಬನ್ನಿ ಹೋಗ್ತಿಲ್ಲ ಒಂದೇ ಬೇಲೆ ಎಂಟು ಕೊಟ್ಟು ಹೋಯ್ ಮತ್ತೆ ಕೋಡಿಗೆಲ್ಲ ಕಂದೊಡಿ ಉಂಟು ಕಂದೊಡಿ ಬಿರಾವ್ ನೀರು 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 ಸ್ವಲ್ಪ ಅಲ್ಪ ನೀರಿಡು ಕಂದೊಡಿಲಿ ಪೂರ ಫುಲ್ಲು ಆಗ್ಯದ ಅದು ಜಾಗೃತಿ ಅದಕ್ಕೆ ನಾನು ಏನು ಮಧ್ಯಾಹ್ನ ಎಲ್ಲ ಸರ್ಪಿ ನಾನು ಇಲ್ಲಡೆ ಎಂತೂ ಜಪ್ಪ ಉಂಡತ ಅಲ್ಲ ಹಾಯ್ ಬನ್ನಿ ಲಂಚ್ ಆಗಿತ್ತು ತಿಂಡ್ರೆ ಮಾತ ಕೊರ್ದು ಯಾನು ಇಂಚಿಲೆ ಸತ್ತೀನಿ ನಮ್ಮ ಅಲ್ಲಿ ನಾದನ ಮೂಲಸ್ಥಾನ ನಮ್ಮ ಎಂಕಲ ಮೂಲಸ್ಥಾನ ఉంది ಒಂಚ ದಾದ ಪನ್ನಿ ಕೇನುಜ ಇಲ್ಲಡು ಕುಲ್ಲರಿಗೆ ಕೇನುಜ ಇಂಚಿಪೋಯಿ ಏನನ್ನು ಸಾಕು ಬಿರ್ಪಾದು ಉಪ್ಪಿ ಇತ್ತ ನರ್ಸರಿ ಉಂಡು ನರ್ಸರಿಗೆ ಪೋಪೆ ಎಂದು ಜಿಂಡ ಕೇನು ನೆಜ್ಜಿ ಒಳಮಲ್ಲ ಏನಾಗಿರುತ್ತೆ ತಕ್ಕ ಹಠ ಮಸ್ತ್ ಜಾಸ್ತಿ ಅದು ಬೋತು ಆಯ್ಕೆ ಸೀದೆ ಇಂಚಿಲೆ ಸರ್ತಿ ನಟ ಏನಾಡಲ್ಲ ಗೊಬ್ಬೊಂದು ಕುದೋನು ಎಂದು
ಬೇಲೆ ತೂಲಿಂದೆ ಬೇಲೆ ಏನನ ಮಲ್ತದ್ದು ದೀವನೆ ನನ್ನ ಗಿಡತ್ತ ಜರಡೆ ಯಾವ ಮಾತ್ರ ಮೇನ ಬ್ಯಾರಡ್ ಏನಲ್ಪು ನೀ ದಾದಲ್ಪು ಅವಿಯಾನ್ ಅವಿಯಾನ್ ಏನಲ್ಪುನು ಏನ ಬೇಲ ಹಾಂ ಏರ್ ಮೀಪಿ ಏನಲ್ಪ ಮಾರಿ ಐ ಶೋ ಮಲ್ಪುನ್ ಮಲ್ಲ ವೀಡಿಯೋಗೆ ನೆಕ್ ಪೂರ ಪಾತೇರ್ನೆ ನಂಗೆ ವೀಡಿಯೋ ಎಂಕ್ ಏನ ಪೂರ ಕಂಟೆಂಟ್ ಮಲ್ಪೋಡು ಕರೆಕ್ಟ್ ಗೊತ್ತಾಪ ಜನ ಕೆಲವು ಡೈಲಿ ಬ್ಲಾಗ್ ಪಾರ್ದು ಬಿಟ್ಟು ಪ್ಯಾನ್ಗಳು ತೂಲೆ ಈಗ ಸಪೋರ್ಟ್ ಮಲ್ಪಲೆ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪರೆ ಮದ ಪುರ್ಚು ಶಾರ್ಟ್ಸ್ ಪೂರ ವೀಡಿಯೋಸ್ ಪಾಡ್ರೆಗೆ ಆ್ಯಂಡ್ ಟ್ರೈ ಮನ್ಪುವೆ ಆಯ್ನಾತ್ ಪಾಡ್ವೆ ನನ್ನ ಸೊ ತೂಕ ಎನ್ನ ಚಾನಲ್ ಇಂಚನೆ ಸಪೋರ್ಟ್ ಮಲ್ತಂದು ಪುಲೈ ಬಾಯ್.